ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಳು ಲಾಗ್. ಇನಿಯಾನ್ ಹಿರಿಯಡ್ಕ ಶ್ರೀ ವೀರಭದ್ರ ದೇವಸ್ಥಾನ ಪೋಂದುಲ್ಲೆ ಪಂಡ ಇನಿ ಅಲ್ತ ರಥೋತ್ಸವ. ಆ ರಥೋತ್ಸವ ಪೊರ್ಲು ತೋರೆ ಪೋಂದುಲ್ಲೆ ಪೋಯಿ ರಥೋತ್ಸವ ಪೋಯಿ ವೀಡಿಯೋ ಪೂರ ಗೆಪ್ಪು ಗೆಂಚಾಪುನ ಮನ್ ತೂಕ ಇನ್ನಿತ ವೀಡಿಯೋ ಅಂಚನೆ ರಥೋತ್ಸವದ ಬಾರಿ ಪೊರ್ಲು ಪೂಜೆ ಆವಾಡು ಬಕ್ಕ ಅಂಚನೆ ಪಟಕಿ ಉಡುಪುನ ಆವಾಡು ಅಂಚನೆ ದೇವರನ್ನ ರಥೋತ್ಸವದ ಮಲ್ದಿನ ರಥಕ್ಕೆ ಮಲ್ದಿನ ಲೈಟಿಂಗ್ ತೂಕ ಅಂಚನೆ ಪೂಜೆನ ಪೂರ ತೂಕ ಇತ್ತೆ ಮೂಲುಲ್ಲೆ ಇಲ್ಲದಲ್ಪ ಪೋಯಿನ ಮೆತ್ತೆ ಹಿರಡ್ಕ ರಥೋತ್ಸವದ
ಮೂಲಕ ನಾನು ಒಂತೆ ಬರ್ತದೆ ದೇವರನ್ನ ರಥೋತ್ಸವ ಸುರಾರು ಉಂಡು.
ಆಗಲೇ ತೂವಲಿ ಪಟಾಕಿ ಬಿಡೋದಿಲ್ಲೇರು ಬಗೆ ಬಗೆ ಪಟಾಕಿ ಕಲರ್ಫುಲ್ ಪಟಾಕಿ ತೂವಲಿ ಭಾರಿ ಸೌಂಡ್ ಉಂಟು ಗಾಯ್ಸ್ ಆಮೇಲೆ ಎಂಟು ಒಂದೇ ಬರ್ತದೆ ದೇವರ ನಾಡೆ